ಏತ್ ಪೊರ್ಲುದ ಬಾಸೆ ನಮ್ಮ ತುಲು ಸಾರ ಎಸಲುದ ತಾಮರೆ ಪಂಡಿ ಬಾಯಿಡ್ ಕೇಂಡಿ ಕೆಬಿಟ್ ಉರ್ಕರುಂಡು ನುರೆ ನುರೆ ಎಂಚಿತ್ತಿ ಸಾಲುಲು ಅತೆ ಕಯ್ಯಾರದ ಕವಿ ಕಿಞ್ಞನ ರೈಕುಲ್ನ ತುಲು ಬಾಸೆ ಪಂಡ ಅಂಚನೆ ಐತ ಗತ್ತೇ ಬೇತೆ ಅವೊಂಜಿ ಮುತ್ತುದೆಲ್ಕ ಕಣ್ಣು ಗೈಸಿರ ಕೊರ್ಪಿ ಪುರ್ಪದೆಲ್ಕ ಉಡಲ್ಗ್ ತನು ಕೊರ್ಪಿ ಉಡಿಗೆರೆದೆಲ್ಕ ಜೇನಪಣಿತ ಇನಿತ ಪಜ್ಜೆಡಿ ಯಾನ್ ದಾಯೆ ತುಲುತ ಬಗೆಟೊಂತೆ ಎಚ್ಚಿಗೆ ಎಕ್ಕಲ್ದು ಪಾತೆರ್ವೆ ಪನ್ಪಿನವು ನಿಕ್ಲೆ ಮನಸ್ಸುಡು ಮೋಡುನ ಸಾಜ ಪ್ರಶ್ನೆಲ ಅಂದ್. ತುಲು ಬಾಸೆ ದುನ್ನ ಬನ್ನೊಡು ಲೋಕೊರ್ಮೆ ಮೆನ್ಕೊಡುಂದಾಂಡ ನೇಟ್ ದೈವಾರಾಧನೆ, ಕಂಬುಲ, ತುಲು ಸಿನೇಮಾ, ನಾಟಕ, ಸಾಹಿತ್ಯ, ಯಕ್ಷಗಾನ, ಜಾನಪದ ಗೊಬ್ಬುಲು ಇಂಚ ನೇತ ಮಾತೆತ ಪಾಲುಲ ಮಲ್ಲೆ ಉಂಡು. ಐಟೊಂಜಿ ಪಾಲ್ ಬರವುದಲ ಅಂದ್. ತುಲು ಪದೊತ ಒರುಟು ಬಲಕೆದ ಪಜ್ಜೆನೂರಿನ ಬಿರ್ಸನ ಕತೆನೆ ಇನಿತ ಜೇನಪಣಿ. ಜೇನಪಣಿತ ಇನಿತ ಮಾನಾದಿಗೆದ ಓಲೆನ್ ಪೊಲಬುದ ಮಾಲೆ ಆದ್ ತುರಿಯೆರೆ ಜೇನುಗೂಡುದ ಚಾವಡಿದ ಉಲಯಿಡ್ ನಾಡೊಂದು ಪೋನಗ ಎಂಕ್ಲೆಗ್ ತಿಕ್ಕಿನ ತುಲುವೆರ್ ಮೆಚ್ಚಿನ ದೇವೆರೆ ಕಿನ್ನಿಯೇ ಈ ಬರವುದ ಮಾಣಿಕ್ಯ. ಬಾಲಚಂದ್ರನ ತೂದು ಸುತ್ತ ಬೊಳ್ಳಿನ ಗೆಂತ್ ಆಮು ಮಲ್ಪುಲೆ ಜೋಜ ಬಂಜಿ ದಿಂಜ ಆಮು ಮಲ್ಪುಲೆ ಜೋಜ ಬಂಜಿ ದಿಂಜ ಆಮು ಮಲ್ಪುಲೆ ಜೋಜ ಬಂಜಿ ದಿಂಜ ಪೊರ್ತು ಕಂತ್ಂಡ್ ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡೆ ಮುದ್ದು ಬರುವೆ ಗುಮ್ಮೆ ಪೊಪ್ಪ ಬರುವೆರ್ ತೂಲೆ ಬೆತ್ತ ಕನವೆರ್ ಬಾಲೆ ಸಬ್ದ ಮಲ್ಪಡೆ ಚಿನ್ನಿ ದೇವೆರೆ ಕಿನ್ನಿ ಜೋ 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 ಜೋ. ಇತ್ತೆ ಮೂಡಿನ ಪದನು ಕೇನ್ನಗನೆ ಈ ಬರವುದ ಬೀರನ ಪೊಲಬು ಮಾತೆರೆ ಕಣ್ಣು ಕರೆಕ್ ಕೈತಲಾದಿಪ್ಪು. ಅಚ್ಚೊರದ ಬಿತ್ತೆಲ್ಡ್ ತುಳುನಾಡ ಪುತ್ತೋಳಿ ಬಾಲೆ ಆದ್ ಮೆನ್ಕೊಂದು ಅಚ್ಚರುಗು ಅಚ್ಚರ ಗೋಡ್ಯಾದ್ ಮಾತೆರ್ ಮೆಚ್ಚಿ ಬರವುದ ಬಿರ್ಸೆ ಆದ್ ನೆಗೆತೊಂದು ಪದತ ಅಂಗಣೊಡು ತುಳುವೆರೆ ಅಭಿಮಾನೊದ ಅರಸೊತ್ತಿಗೆದ ಗದ್ದಿಗೆ ನೆರ್ನ ಬಾಲೆ ಮನಸ್ಸುದ ಜಕ್ಕಟ ಜವ್ವನೆ ಬರವುದಪ್ಪೆನ ಒರ ಆದ್ ತುಳುವೆರೆ ನೆಲಟ್ಟು ಪುಟ್ಟಿ ಅಚ್ಚರೊದ ಅದೆತ ಪುಟ್ಕೆನದ ಕೊರ್ಲೆ ತುಳುವೆರ್ ಕೊಂಡಾಟ ಮಲ್ತ್ ಮಾನಾದೊಚ್ಚಿನ ದೇವೆರೆ ಕಿನ್ನಿ ಅಮರ್ನಾಥ್ ಪೂಪಾಡಿಕಲ್ಲ್ ಮೇರ್ನ ಪುಟ್ಟು ಬಲಕಿದ ತೊಟ್ಟಿಲ ಜಾಲದ ಕತೆ ಅಂಚನೆ ಬರವು ಬಲಕೆ ತಿರಿ ಪೀಂಕ್ದ್ ಪಲ ದಿಂಜಿದ್ ತುಲುವ ನೆಲಕ್ ಒದಗದ್ ಬತ್ತಿ ಕತೆನ್ ಕೇನೊಂದು ಪೋಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳ ತಾಲೂಕುದ ಬಾಳೆಪುನಿ ಗ್ರಾಮೊದ ಪೂಪಾಡಿ ಕಲ್ಲ್ಡ್ ಈಶ್ವರ ಮೂಲ್ಯ ಬೊಕ್ಕ ಸುಶೀಲ ಮೊಕ್ಲೆನ ಮೋಕೆದ ಸಂಸಾರೊಡು ಪ್ರತಿಯೊರುತ ನಿಲೆ ಆದ್ ಪುಟ್ಟಿ ಬಾಲೆನೆ ಅಮರ್ನಾಥ್. ಇಲ್ಲಗೊಂಜಿ ತೆಲಿಕೆದ ನಿರೆಲಾದ್ ಅಪ್ಪೆ ಅಮ್ಮನ ಬೇನೆ ಬೆಸರನ್ ಕಲೆಪಿ ಬಾಲೆ ಆದ್ ಬುಲೆವೊಂದು ಬತ್ತಿನಾರ್ ಬರವು ಸರವುನು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪೂಪಾಡಿಕಲ್ಲ್ ಬೊಕ್ಕ ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಕುರ್ನಾಡ್ ಮುಡಿಪುಡು ಮುಗಿತೊಂಡೆರ್. ದುಂಬಗ್ ಬದುಕು ಬಂಜಿದ ಪಡಿಕ್ ಬೋಡಾದ್ ಇಲೆಕ್ಟ್ರಿಕಲ್ ಬೇಲೆಡ್ ದುಂಬರಿನಾರ್ ಅಪಗನೆ ಎಲ್ಲೆಲ್ಯ ಕಬಿತೆ ಬರವುನು ಮುಡೆವೊಂದು ತನ್ನೊಲಯಿದ ಬರವುದ ಅಚ್ಚಿನ್ ಪಿದಯಿ ಪಾಡೊಂದು ಬತ್ತೆರ್. ಕರಿನ ಮೂಜಿ ವರ್ಸೊಗು ದುಂಬು ಕೊರೋನಾ ಪನ್ಪಿ ಕರಿಮುಗಲ ಅರಬಾಯಿ ಲೋಕಜಾಲನೆ ಗರ್ಗಂಡ ಕತ್ತಲೆಡ್ ಮದೆ ಮಲ್ತಿ ಪೊರ್ತು. ಕೆಲವೊಂಜಿ ಒರುಟು ಉಂದು ಬಂಗದ ಸಾದಿನ್ ತೋಜಾಂಡಲ ಕೆಲವೆರೆ ಬದ್ಕ್ಡ್ ಅಕ್ಲೆ ಬಲಕೆಗ್ ಸಾದಿ ಮಲ್ತಿ ಕೊರ್ನ ದಿನಲ ಅಂದ್. ಅಂದ್ ಲಾಕ್ಡೌನ್ದ ಪೊರ್ತುಡೆ ಪದ ಮುಡೆಯೆರೆ ಪಿದಡಿ ಈ ಬಿರ್ಸಗ್ ಕಡೀರ ಸರ್ತಿ ತನ್ನ ಗ್ರಾಮೊನು ಕಾಪುನ ಸತ್ಯೊಲಾಯಿನ ಕಣಂತೂರುದ ಸತ್ಯೊಲೆ ಮೈಮೈನ್ ಕೊಂಡಾಡುನ ಧರ್ಮ ಅರಸು ಪನ್ಪಿ ಪದೊಕು ಸುಗಿಪುದ ಅಚ್ಚರ ಆಯೆರೆ ಪೊರ್ತು ಒದಗದ್ ಬತ್ತ್ಂಡ್. ಬುಡುಗಡೆ ಆಯಿ ಪದ ರಾಜೇಶ್ ಮುಡಿಪು ಮೇರ್ನ ಸೊರೊಟು ಮಾತೆರ್ ಮೆಚ್ಚುಲೆಕ್ಕ ಮೂಡ್ದು ಬನ್ನಗ ಅವ್ವೇ ದೈವತ್ತಾನೊದ ಆಡಳ್ತದ ಮುಕ್ತೇಸರ್ನ ಬಾಯಿರ್ದ್ ಎಡ್ಡೆಪ್ಪುದ ಆಸ್ರಾದೊದ ನುಡಿನ್ ಪಡೆವೊಂದು ಆನಿರ್ದ್ ಬರವುದ ಕಲಟು ಅಮರ್ನಾಥ್ ಪನ್ಪಿ ತುಲುವನ ನೆಗಪು ಪಜ್ಜೆ ಪಜ್ಜೆ ನೇರೊಂದು ತೋಜೊಂದು ಬತ್ತ್ಂಡ್. ಧರ್ಮ ಅರಸು, ನೀರ್ ದೀಪಿ ಕಟ್ಟೆ, ಶ್ರೀ ಸನ್ನಿಧಿ, ಗಿಂಡೆಪೇರ್, ಅಭಯೊದ ನುಡಿ, ಮಾಯೊದ ಪಜ್ಜೆ, ಶ್ರೀದೇವಿ ಭ್ರಾಮರಿ, ಸಿರಿಪೇರ್, ದೇವೆರೆ ಕಿನ್ನಿ, ಮಗಲ್, ಗೋಸೇವೋತ್ಸವ ಇಂಚ ತುಲು ಬೊಕ್ಕ ಕನ್ನಡೊಡು ನೂದೆರ್ದ್ ಲ ಎಚ್ಚಿಗೆ ಭಕ್ತಿದ ಸುಗಿಪು ಆಲ್ಬಂ ಪದೊಕು ಅಚ್ಚರೊದ ಪುದೆ ಕಾಣಿಕೆ ಕೊರಿ ಬರವುದ ಕುರಲ್ ಅಮರ್ನಾಥ್ ಪೂಪಾಡಿಕಲ್ಲ್. ಒಂಜೊಂಜಿ ಪದೊಕುಲ್ಲ ಒಂಜೊಂಜಿ ಭಾವೊದಂಚಿ ನಮನ್ ಕೊನೊಪುಂಡು ಪನ್ಪಿನೆಕ್ ಈ ಬರವುದ ಬೊಲ್ಲಿನ ದೇವೆರೆ ಕಿನ್ನಿ ಪನ್ಪಿ ಪದೊನೇ ಸಾಕ್ಷಿ. ಅಪ್ಪೆ ಬಾಲೆನ್ ಕೊಂಡಾಡುನ ಮಾನಾದೊಚ್ಚುನ ಆ ಪೊರ್ಲ ಪದ ಅಮರ್ ಪನ್ಪಿ ತುಲುವನ ಪುದರ್ನ್ ಲೋಕೊರ್ಮೆ ಮದಪ್ಪಂದಿ ಜಾಗೆಡ್ ಕನತ್ ಉಂತಾಂಡ್. ಟಿ ಜಿ ರಾಜಾರಾಮ್ ಭಟ್ ಪೂಪಾಡಿಕಲ್ಲ್ ಸನ್ನಿಧಿದ ಮಾತ ಜವನೆರೆ ಬೆರಿಬಲ ಇಂಚ ಪಂಡೊಂದು ಪೋಂಡ ಬರವುಗು ಬೆರಿಬಲ ದಿಂಜಾಯಿ ಒಂಜಾತ್ ಮನಸುಲೆನ ನೆಂತೊಂದು ಪೋಪಿ ಮೇರ್ ಇನಿಕ್ಲ ಕೈಪತ್ತಿ ಸಾದಿನ್ ಮದತಿನಾರತ್ತ್. ನೇತೊಟ್ಟುಗು ಕ್ರಿಕೆಟ್ ಗೊಬ್ಬುಡ್ಲ ಪುದರ್ ಗೆಲ್ಮೆದ ಪಾಲ್ ಪಡೆಯಿ ಬಿರ್ಸೆ ಮೇರ್. ತನ್ನ ಇಲ್ಲ್ ಬದ್ಕ್ದ ಉಲಯಿಡ್ ಇತ್ತೆ ನಿಲ್ಕಂಡ ಕರಿನ ಏಳು ವರ್ಸದ ಪಿರವು ತನ್ನ ಜಲ್ಮ ಕೊರಿ ಅಪ್ಪೆನ್ ಕಳೆವೊನ್ನ ಅಮರ್ನಾಥ್ ಇತ್ತೆ ಅಮ್ಮೆರ್ ಬೊಕ್ಕ ತಾನ್ ಇರ್ವೆರ್ ಪೂಪಾಡಿಕಲ್ಲುದ ತನ್ನ ಇಲ್ಲಡ್ ಬದ್ಕ್ದ ಸಾದಿಡ್ ದುಂಬರಿಯೊಂದುಲ್ಲೆರ್. ಈ ಬರವುದಪ್ಪೆ ಮಗನ ಪದೊತ ಅಚ್ಚಿನ್ ಅದಿರ್ತ್ದ್ ತನ್ಕ್ ನಿಲೆ ಕೊರ್ನ ಪೂಪಾಡಿಕಲ್ಲ್ ಸನ್ನಿಧಿಡ್ ಪುಟ್ಟೂರುದ ಮಾನಾದಿಗೆದ ತಮ್ಮನ ಬಲ್ಮೆನದ ಮಟ್ಟೆಲೇರ್ದ್ಂಡ್. ಕಣಿಯೂರು, ಕುದ್ರೋಳಿ ಇಂಚ ಒಂಜಾತ್ ಕಡೆಟ್ ಮಾನಾದಿಗೆ ಪಡೆಯಿ ಮೇರ್ ಬಂಗಾರ್ ಮನಸ್ಸ್ದ ಒರಿ ತುಲುವಪ್ಪೆ ನಮಗೆಲ ಅಂದ್. ತಾನೇತ್ ಸಾಧನೆ ಮಲ್ತೊಂಡಲ ತನ್ನಕ್ಲೆನ್ಲ ದುಂಬು ಕೊನೊಪಿ ಮನಸ್ಸ್ ಇತ್ತಿ ಇಂಚಿತ್ತಿ ಬಿರ್ಸೆರ್ ನನಾತ್ ಬುಲೆವೊಡು. ಇಂಚಿತ್ತಿ ಜಕ್ಕಟ್ ಜವನ್ಯನ ಬದುಕು ಬರವುಗು ಬಲ ಕೊರ್ಪಿ ತುಲುವಪ್ಪೆ ಮಗಲೆ ಕೈಪತ್ತಡ್ ಪನ್ಪಿ ಎಡ್ಡೆಪ್ಪುನು ಬಯಕೊಂದು ಈರ್ ಮುಡೆಯಿ ಅಚ್ಚರೊಲು ಮಾತ ಬಂಗಾರ್ದ ಮುಚ್ಚಿಗೆ ಆದ್ ಇರೆ ಪುದರ್ನ್ ತುಲು ನೆಲೊಟು ಅಳಿಯಂದಿ ನಿಲೆಟ್ ಒರಿಪುಲೆಕ ತುಲುನಾಡ ಸತ್ಯೊಲು ಬೆರಿಸಾಯ ಆವಡ್ ಪಂದ್ ಪನೊಂದು ಟೀಮ್ ಜೇನುಗೂಡುದ ಸರ್ವೆರೊಂಜಾದ್ ಇರೆ ದುಂಬುದ ಬರವುದ ಕುರ್ವೆಗ್ ಎಡ್ಡೆಪ್ಪುದ ನುಡಿ ಸೇಸೆನ್ ಸಂದಾಯ ಮಲ್ತೊಂದುಲ್ಲ.